ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/21/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರವಾಯಿನ ಜೋಕುಲೆ ಅವಗುಣಕುಲೆನು ದೆತ್ತದು ಸ್ವಚ್ಛ ಹೃದಯ ಅದು ಸತ್ಯತೆ ಅಂಚನೆ ಪವಿತ್ರತೆಯನ್ನು ಧಾರಣೆ ಮಲ್ಪನಾಗ ಸೇವೆಡ್ ಸಫಲತೆ ತಿಕ್ಕೊಂಡು ಹೋಗುನು. ಪ್ರಶ್ನೆ: ನಿಕ್ಲು ಬ್ರಾಹ್ಮಣ ಜೋಕುಲ್ನ ಕರ್ಮಾತೀತ ಸ್ಥಿತಿ ಏಪ ಅಂಚನೆ ಎಂಚಾಪುಂಡು? ಉತ್ತರ: ಏಪ ಯುದ್ಧದ ಸಾಮಗ್ರಿಗಳು ಪೂರ್ಣ ತಯಾರಾಪುಂಡು ಅಪಗ ನಿಕಲ್ನ ಮಾತೆರ್ನಲ ಕರ್ಮಾತೀತ ಸ್ಥಿತಿ ನಂಬರ್ ವಾರಾದು ಆಪುಂಡು. ಇತ್ತೆ ಸ್ಪರ್ಧೆ ನಡತೊಂದುಂಡು. ಕರ್ಮಾತೀತ ಎರೆ ಪರತ್ ಜಗತ್ತಿರ್ದು ಬುದ್ಧಿನು ತೆಪ್ಪೊಡಾಪುಂಡು. ವಾ ಬಾಬರ್ದು 21 ಜನ್ಮದ ಆಸ್ತಿ ತಿಕ್ಕುಂಡು ಆರ್ನ ವಿನಃ ಬೇತೆ ಏರ್ನಲ ನೆನಪು ಬರ್ರೆಬಲ್ಲಿ ಪೂರ್ತಿ ಅದು ಪವಿತ್ರ ಪೊಡಾಪುಂಡು. ಗೀತೆ: ಮೋನೇನು ತುವನ್ಲ ಮಾನವ. ಓಂ ಶಾಂತಿ. ಏಪ ಪಾರಲೌಕಿಕ ಬಾಬಾ ಜೋಕುಲೆಗೆ ತಿಗುದೇರು ಅಂಚನೆ ಜೋಕುಲು ಸಹ ಅರ್ಥ ಮಲ್ತೊಂದೇರು. ಇತ್ತೆ ಪ್ರತಿಯೊರ್ಲ ಅನುಭವ ಮಲ್ಪೇರು. ಎಂಕುಲು ಏತೊಂಜಿ ಪಾಪಾತ್ಮಾದಿತ್ತ ಇತ್ತೆ ಏತು ಪುಣ್ಯಾತ್ಮರಾದುಲ್ಲ. ಏತೇತು ಶ್ರೀಮತದ ಲೆಕ್ಕ ನಡಪುವ ಆತ ಖಂಡಿತ ಬಾಬನು ಫಾಲೋ ಮಲ್ಪುವ. ಜೋಕುಲ ಎದುರುಡು ಒಂಜಿ ಚಿತ್ರಲ ಉಂಡು. ಅಂಚನೆ ದಿಲ್ವಾಡ ಮಂದಿರಳ ಸಹ ಪೂರ್ಣ ನೆನಪಾರ್ಥವ ಅದುಂಡು. ಗೀತೆಯನ್ನು ಸಹ ಪನ್ಪೇರು. ದೂರದೇಶದ ಇತ್ತೆ ಪರತ್ ದೇಶ ಪತಿತ ದೇಶಡು ಬೈದೇರು. ಬಾಬಾ ಸ್ವಯಂ ಪನ್ಪೇರು ಇಂದು ಪರದೇಶವಾದುಂಡು. ಪರದೇಶ ಪಂಡ ಓವು ರಾವಣನ ನಿಕುಲ್ ಸಹ ಪರದೇಶ ಅತ್ತಂಡ ರಾವಣ ರಾಜ್ಯೋಡು ಉಲ್ಲರು. ಭಾರತವಾಸಿಲು ಸುರುಕು ರಾಮರಾಜ್ಯೋಡು ಇತ್ತೇರು. ಈ ಸಮಯಡು ಪರದೇಶ ಪಂಡ ರಾವಣ ರಾಜ್ಯೋಡು ಉಲ್ಲೇರು. ಶಿವಬಾಬಾ ಅಂತೂ ವಿಚಾರಸಾಗರ ಮಂಥನ ಮಲ್ಪುಜೇರು. ಈ ಬ್ರಹ್ಮ ಬಾಬಾ ವಿಚಾರಸಾಗರ ಮಂಥನ ಮಲ್ತದು ಪನ್ಪೇರು. ದಿಲ್ವಾಡ ಮಂದಿರಲ ಜೈನ ಧರ್ಮದಕಲ್ನಾದುಂಡು. ಏರು ಚೈತನ್ಯವದೀತದು ಪೋತೇರು ಅಕಲ್ನನೆ ಜಡ ಸ್ಮಾರಕವಾದುಂಡು. ಆದಿದೇವ ಆದಿದೇವಿಲ ಸಹ ಕುಲ್ದೇರು. ಮಿತ್ತಿಡು ಸ್ವರ್ಗ ಎತ್ತನು. ಇತ್ತೆ ಒಂಜಿ ವೇಳೆ ಏರು ಅಕಲ್ನ ಭಕ್ತರುಳ್ಳೇರು. ಅಕ್ಲಿಗೆ ಈ ಜ್ಞಾನ ತಿಕ್ಕಂಡ ಅಕಲು ತಿರ್ತು ರಾಜಯೋಗದ ಶಿಕ್ಷಣವನ್ನು ಪಡೆಯೊಂದುಪ್ಪೇರು ಬಂದು ಸರಿಯಾದ ತೆರಿಪೋದಪ್ಪು ಅಂಚೆನಕಲು ತೆರೆಯೋನೇರು. ಮಿತ್ತುಲ ಸಹ ಪ್ರವೃತ್ತಿ ಮಾರ್ಗದ ಚಿತ್ರ ಉಂಡು. ತಿರ್ತುಲ ಪ್ರವೃತ್ತಿ ಮಾರ್ಗದ ಚಿತ್ರ ಉಂಡು. ಕುಮಾರಿ ಅದರ್ ಕುಮಾರ್ನ ಚಿತ್ರಲ ಸಹ ಉಂಡು. ಅದರ್ ಕುಮಾರ್ ಅಂಚನೆ ಕುಮಾರರ್ನ ಚಿತ್ರಲ ಉಂಡು. ಆಯ್ದವರ ಮಂದಿರಡು ಆದಿದೇವ ಬ್ರಹ್ಮ ಬಾಬಲ ಕುಲ್ದೇರು. ಅಂಚನೆ ಜೋಕುಲು ಬ್ರಹ್ಮಕುಮಾರ ಕುಮಾರಿಯರ್ಲ ಕುಲ್ದೇರು. ಇತ್ತೆನಿಕುಲು ತೆರೆಯೊಂದರು ಬ್ರಹ್ಮ ಸರಸ್ವತಿ ರಾಧಾಕೃಷ್ಣರ ಆಪೇರು. ಬ್ರಹ್ಮನ ಆತ್ಮದ ಮಸ್ತ್ ಜನ್ಮವಾದುಂಡು. ಇದು ಬಾಬಾ ಅಂಚನೆ ಜೋಕುಲ ನೆನಪಾರ್ಥವಾದುಂಡು. ಮಾದರಿಗಾದು ಒಂತೆ ಚಿತ್ರನು ದೀವಡಾಪುನು ವಿನಃ ಸಾವಿರಾರು ಚಿತ್ರನು ದೀಪುಜೇರು. ಇದು ಜಡ ಚಿತ್ರವಾದುಂಡು. ನಮ್ಮ ಚೈತನ್ಯವಾದುಂಡು. ಏರು ಕಲ್ಪದ ಸುರುಕು ಭಾರತನು ಸ್ವರ್ಗವಾದ ಮಲ್ತೆರು ಅಕಲ್ನೇ ನೆನಪಾರ್ಥವಾದುಂಡು. ಜಗದಂಬ ಜಗತ್ಪಿತ ಅಂಚನೆ ಜೋಕುಲು ಹೆಚ್ಚ ಮಾತೇರುಪುನ ಕಾರಣ ಬ್ರಹ್ಮಕುಮಾರಿ ಪನ್ಪುನ ಪುದರ್ಡು ಬರೆಯೋಡಾಪುನು. ಮಂದಿರೋಡ್ಲ ಸಹ ಕುಮಾರಿ ಅಂಚನೆ ಅದರ್ ಕುಮಾರನ ಚಿತ್ರ ಉಂಡು. ಉಲೈಡ್ ಪೋಂಡ ಆಣ್ಯದ ಮಿತ್ತು ಪುರುಷನ ಚಿತ್ರ ಉಂಡು. ಆಯ್ನಿಡ್ದವರ ನಿಕುಲು ಅಕಲಿಗೆ ಇಂದೆನ್ನ ಮಾತೆಲ್ಲ ತೆರಿಪೋಡಾಪುನು. ಏರಾಂಡಲ ಮಲ್ಲಕುಲು ತೆರಿಪೋನಿಡ್ದವರ ಎಲ್ಲಿಯಕುಲು ಸಹ ಸ್ವತಃ ತೆರೆಯೋನೇರು. ತಿರಿಯುನಂಚಿನಕುಲು ಬುದ್ಧಿವಂತರಾದುಪ್ಪೇರು. ನಮೆತ್ತೆ ಸ್ವಚ್ಛ ಹೃದಯವಂತಿರಾದುಲ್ಲ. ಆತ್ಮರ್ದು ಅವಗುಣನು ದೆತ್ತೊಂದುಲ್ಲ. ಮಮ್ಮ ಎರೆಗಾಂಡಲ ತೆರಿಪೇರಡ ಅಕಲೆ ತಕ್ಷಣ ಬಣ್ಣ ನಾಟೊಂದಿತ್ತನು. ಅರಡ ಸತ್ಯತೆ ಪವಿತ್ರತೆ ಇತ್ತನು. ಆರು ಸಹ ಕುಮಾರಿ ಆದಿತ್ತೇರು. ಮಮ್ಮನ ಪುದರು ಸುರುಕು ಬರ್ಪುನು. ಸುರುಕು ಲಕ್ಷ್ಮಿ ಐದೊಕ್ಕ ನಾರಾಯಣ ಪಂದು. ಇತ್ತೆ ಬಾಬಾ ಪನ್ಪೇರು ಮಮ್ಮನ ಅಂಚ ಗುಣಕ್ಲೆನ್ ಧಾರಣೆ ಮಲ್ತೊಂಡೆ ಅವಗುಣನು ದೆತ್ತೊಂದು ಪೋಲೆ ದೆತ್ತಿಜರ ಪಂದಿತ್ತನ ಪದವಿ ಕಡಿಮೆ ಆದ ಹೋಗುನು. ಪ್ರತಿಯೊಂಜಿ ಪಾತೆರಲ್ಲ ತೆರೆಯುನಕುಲೆ ಸುಪುತ್ರನ ಕೆಲಸವಾದುಂಡು. ಸುರುಕು ನಿಕುಲು ಬುದ್ಧಿಹೀನರಾದಿತ್ತಾರೆ. ಇತ್ತೆ ಬಾಬಾ ಬುದ್ಧಿವಂತರಾದ ಮಲ್ತೇರು. ಅಜ್ಞಾನೋಡ್ಲ ಸಹ ಜೋಕುಲು ಹಾಲು ದಕುಲು ಅಂಡ ಬಾಬನ ಪುದರ್ನ ಹಾಲು ಮಲ್ತೊನೇರು. ಬೇರಂತೂ ಪಾರಲೌಕಿಕ ಅಪ್ಪ ಅದುಲ್ಲೇರು. ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಪನ್ಪೇರು ಬೊಕ್ಕ ಈಶ್ವರನ ಪುದರ್ಗನು ಹಾಲು ಮಲ್ತಂಡ ಅಕಲ್ನ ಗತಿ ದಾದಾದು ಬಿಡ್ಪುಂಡು. ಪದವಿ ಭ್ರಷ್ಟಾಪನ ಕಾರಣ ಅಂಚನೆ ಮಸ್ತ್ ಜನಕ್ಕೆ ನಷ್ಟಾಪುನಂಚಿನ ಕರ್ಮನು ದಯ ಮಲ್ಪೋಡು. ಬಾಬಾ ತೆರಿಪೋಯರು ದೂರದೇಶವ್ರದು ಪರದೇಶಗೂ ಬೈದಿನಕಲು ಪಂಡು. ಬೊಕ್ಕ ದ್ವಾಪರಯುಗರ್ದು ರಾವಣ ರಾಜ್ಯ ಪ್ರಾರಂಭ ಆಪುನು. ಭಕ್ತಿ ಸಹ ದ್ವಾಪರೊಡದೇ ಪ್ರಾರಂಭ ಆಪುನು. ಈ ಸಮಯಡು ಮಾತೆನಲ
ತಮೋ ಪ್ರಧಾನ ಜಡಜಡೀಭೂತ ಅವಸ್ಥೆಯಾದುಂಡು. ಇದು ಮಸ್ತ್ ಪರತ್ ಬೇಹದ್ದದ ವೃಕ್ಷವಾದುಂಡು. ಬೇಹದ್ದದ ಜ್ಞಾನವನ್ನು ಏರ್ಲ ಕೊರ್ರೆ ಸಾಧ್ಯಜ್ಜಿ. ಬೇಹದ್ದದ ಅಪ್ಪ ನ ವಿನಃ ಬೇಹದ್ದದ ಸನ್ಯಾಸನ ಏರ್ಲ ಮಲ್ಪೆರೆ ಸಾಧ್ಯಜ್ಜಿ. ಅಕುಲು ಕ್ಷಣಿಕದ ಸನ್ಯಾಸನು ಮಲ್ಪೆರು, ಆತ್ಮಲಿಗೆ ತೆರಿಪೆರು. ಹೇ ಜೋಕುಲೆ ಇಂದು ಪರತ್ ಜಗತ್ತಾದುಂಡು. ತಮ್ಮ 84 ಜನ್ಮಲು ಇತ್ತೆ ಪೂರ್ಣಾಂಡು. ಮಹಾಭಾರತದ ಯುದ್ಧ ನಿಖಲ್ನ ಎದುರುಡುಂಡು. ವಿನಾಶ ಅಂತೂ ಖಂಡಿತ ಅವಡೇ ಅಪ್ಪುಂಡು. ಆಯ್ನೆರ್ದವರ ಬೇಹದ್ದದ ಅಪ್ಪ ಅಂಚೆನೆ ಆಸ್ತಿನ ನೆನಪು ಮಲ್ಪಲೆ. ಹೇ ಆತ್ಮಲೆ ಕೇನೊಂದುಲ್ಲ ರತ್ತ ಎಂಕುಲ ಆತ್ಮಲು ಆದುಲ್ಲ ಪರಮಾತ್ಮ ಬಾಬಾ ನಂಗೆ ಓದ ಒಂದುಲ್ಲೇರು ಓಡೆ ಮುಟ್ಟ ಈ ನಿಶ್ಚಯ ಪರಿಪಕ್ವ ಅದು ಪೂಜೆ ಪಂಡಿತ್ತಂದ್ರೆ ಇಂಚಿನೆಲ್ಲ ತಿರುವಂದ್ರೆ ಸಾಧ್ಯ ಇಚ್ಚಿ ಸುರುಕು ಯಾನಾತ್ಮ ಅವಿನಾಶಿ ಪನ್ಪನೇನು ನಿಶ್ಚಯ ಮಲ್ತೊಂಡಾಪನು. ನಮ್ಮ ಅಶರೀರಿ ಆತ್ಮಲು ಶರೀರಡು ಪ್ರವೇಶ ಮಲ್ಪ ಇಜ್ಜಿ ಬಂದಿತ್ತಿನ ಜನಸಂಖ್ಯೆ ಎಂಚ ವೃದ್ಧಿ ಆಪಂಡು. ಎಂಚ ಆತ್ಮಲು ಪರಮಧಾಮರ್ದು ಬತ್ತದು ಶರೀರಡು ಪ್ರವೇಶ ಮಲ್ಪೇರು ಅಂಚೆನೆ ಪರಂಪಿತ ಪರಮಾತ್ಮಲ ಸಹ ಈ ಶರೀರಡು ಪ್ರವೇಶ ಮಲ್ತದು ಪನ್ಪೇರು. ನಿಕುಲು ಎನ್ನ ಜೋಕುಲಾದುಲ್ಲರು ನಿಕುಲು ಯಾನು ಸಾಗರಣ ಜೋಕುಲು ಪೊತುದು ಬೊನ್ಯಾದ ಬುಡ್ತಾರು ಇತ್ತೆ ಅನುಭವಿದೆ ನಿಕ್ಲೇನು ಪಾವನ ಮಲ್ತದು ಪಿರ ತಿರುಗದು ಇಲ್ಲಗಲೆ ತಂದು ಬೇರೆ ಅಂಡ ಏರು ಜಾಸ್ತಿ ವಿಕಾರಡು ಒಪ್ಪಿರಾಕ್ಲೆಗೆ ಪತಿತೇರು ಭ್ರಷ್ಟಾಚಾರಗಳು ಬಂದು ಅನ್ಪೇರು. ಈ ಪೂರ್ಣ ಜಗತ್ತೇ ವಿಕಾರಿ ಅದನ್ನು ಐನೆರ್ದವರ ಡ್ರಾಮಾ ಪ್ಲಾನ್ ಅನುಸಾರ ಯಾರು ರಾವಣನ ದೇಶಡು ಬೈದೆ 5,000 ವರ್ಷದ ಸುರುಕು ಬೈದೆ ಪ್ರತಿ ಕಲ್ಪಡ್ಲ ಸಂಗಮೆಗೊಟ್ಟು ಬರ್ಪೆ ಜೋಕುಲಿಗೆ ಮುಕ್ತಿ ಜೀವನ್ ಮುಕ್ತಿನ ಕೊರ್ರೆ ಬರ್ಪೆ ಸತ್ಯಗೊಟ್ಟು ಜೀವನ್ ಮುಕ್ತಿ ಇಪ್ಪುನು ನನ್ನ ಒರಿನಾವು ಪೂರ ಮುಕ್ತಿಡು ಒಪ್ಪೇರು. ಐನೆದವರ ಈತು ಪೂರ ಆತ್ಮಲಿನ ಏರು ಲೆತ್ತೊಂದು ಒಪ್ಪೇರು. ಬಾಬಾಗ ಮುಕ್ತಿದಾತ ಅಂಚನೆ ಮಾರ್ಗದರ್ಶಕ ಬಂತ ಪನ್ಪೇರು. ಬಾಬನೆ ಬತ್ತದ ಭಕ್ತರಿಗೆ ಫಲವನ್ನು ಕೊರ್ಪೇರು. ಈರೇ ಪೂಜಾರಿರ್ದು ನಿಕುಲೇ ಪೂಜಾರಿರ್ದು ಪೂಜ್ಯರಾಪೇರು. ಬಾಬಾ ಬೇತೆದಾಲ ಕಷ್ಟನು ಕೊರ್ಪುಜೇರು. ದಿಲ್ವಾಡ ಮಂದಿರೋಡು ಚಿತ್ರ ಖಂಡಿತ ಸರಿ ಇದ್ದು ಜೋಕುಲು ಯೋಗೋಡು ಕುಲ್ದೇರು ಅಕಲಿಗೆ ಶಿಕ್ಷಣನು ಕೊರ್ಪುನಾಕುಲಿಯರು. ಪರಂಪಿತ ಪರಮಾತ್ಮ ಚಿತ್ರಲ ಸಹ ಉಂಡು. ಶಿವಬಾಬಾ ಬ್ರಹ್ಮನ ಮೂಲಕ ಸತ್ಯುಗದ ಸ್ಥಾಪನೆಯನ್ನು ಮಲ್ತೊಂದುಲ್ಲೇರು. ವೃಕ್ಷದ ಚಿತ್ರೋಡ್ಲ ತೀರ್ಥದ ತಪಸ್ಸನ್ನು ಮಲ್ತೊಂದುಲ್ಲೇರು. ಬ್ರಹ್ಮ ಸರಸ್ವತಿಗಳ ಸಹ ಅಪ್ಪೆ ಅದುಲ್ಲೇರು. ಗಾಯನ ಉಂಡು ತ್ವಮೇವ ಮಾತಶ್ಚ ಪಿತ ನಿರಾಕಾರಗೆ ಎಂಚ ಪಂಡ್ರೆ ಸಾಧ್ಯ. ಬ್ರಹ್ಮಬಾಬಾಡ ಶಿವಬಾಬಾ ಪ್ರವೇಶ ಮಲ್ತೇರು ಅಪಗ ಬೇರು ಅಪ್ಪೆ ಆಯರು. ಸನ್ಯಾಸಿಲಂತೂ ಪ್ರವೃತ್ತಿ ಮಾರ್ಗದ ಕುಲಾದುಲ್ಲೇರು. ನಿಖಲ್ನ ಬಾಯಿರ್ದು ಪನ್ಪೇರು ಪಂಡ ಬ್ರಹ್ಮನ ಬಾಯಿರ್ದು ಪನ್ಪೇರು ಎಂಕುಲು ಅನುಯಾಯಿಲು ಪಣದು ಮೂಲು ಅಪ್ಪೆ ಆದುಲ್ಲೇರು. ಸನ್ಯಾಸಿಲಂತೂ ನಿವೃತ್ತಿ ಮಾರ್ಗದ ಕುಲಾದುಲ್ಲೇರು. ಬಾಬನ ಮುಖದ ಮೂಲಕ ಪಂಡ ಬ್ರಹ್ಮಬನ ಬಾಯ್ದ ಮೂಲಕ ಪನ್ಪೇರು ಬೇರು ನಮ್ಮ ಅನುಯಾಯಿಲು ಪಂಡ ಮೊಕಲು ನಮ್ಮ ಅನುಯಾಯಿಲು ಪಂಡು ಆರು ಸಹ ಪನ್ಪೇರು ಎಂಕುಲು ಅಕುಲು ಸಮೇತ ಪನ್ಪೇರು ಎಂಕುಲು ಅನುಯಾಯಿನಕುಲು ಪಂಡು ಮೂಲು ಅಪ್ಪೆ ಅಮ್ಮೆ ರಡ್ಜಲ್ಲ ಉಳ್ಳೇರು. ಐನೆದವರ ಪನ್ಪೇರು ತ್ವಮೇವ ಮಾತಶ್ಚ ಪಿತ ಬಂಧು ಆದುಲ್ಲೇರು. ಏರಡು ಪ್ರವೇಶ ಮಲ್ತಿರೋ ಅಕುಲ್ ಸಹ ಓದೊಂದುಲ್ಲೇರು ಪಂಡ ಬ್ರಹ್ಮ. ಐನೆದವರ ಸಕಲ ಸಹ ಆದುಲ್ಲೇರು. ಶಿವಬಾಬಾ ಪನ್ಪೇರು ಯಾನು ಬ್ರಹ್ಮನ ಮೂಲಕ ದತ್ತು ಮಲ್ತೊಂದುಲ್ಲೆ ನಿಕುಲು ರಾಜಯೋಗವನ್ನು ಕಲ್ತೊಂದುಲ್ಲಾರು. ಶಿವಬಾಬಾಗ ತಮ್ಮ ಶರೀರ ಅಂತೂ ಇಜ್ಜಿ ಮಂದಿರೊಡ್ಲ ಲಿಂಗೊಂಡು ಇತ್ತೇರು. ದಿಲ್ವಾಡ ಹಿಂದೆ ಅರ್ಥವನ್ನು ಏರ್ಲ ತೆರೆಯೋಂಡ್ರೆ ಸಾಧ್ಯ ಇಜ್ಜಿ. ಅದರ್ ಕುಮಾರಿ ಅಂಚೆನೆ ಕುಮಾರಿನ ಚಿತ್ರಳ ಉಂಡು. ಕಲ್ಪವನಂಚಿನ ಶಿವನ ಚಿತ್ರಳ ಉಂಡು. ಸ್ವರ್ಗದ ಮಾಲಿಕಾದ ಮಲ್ಪನಂಚಿನ ಮಾಲಿಕ ಖಂಡಿತ ಓಡು. ಅಲ್ಪ ಕೃಷ್ಣನ ವಿಚಾರಜ್ಜಿ ಓಲು ಬ್ರಹ್ಮ ಕುಲ್ದಿರೋ ಅಲ್ಪ ಕೃಷ್ಣ ಎಂಚ ಬರ್ಪೇರು. ಮಿತ್ತು ವೈಕುಂಠದ ಪೊರ್ಲುದ ಚಿತ್ರಳ ಉಂಡು. ಬ್ರಾಹ್ಮಣ ಬ್ರಾಹ್ಮಣಿಯರೇ ಐದು ಪಕ್ಕ ದೇವತೆ ಆಪೇರು. ನಿಖಲೇನ್ ಆ ರೀತಿ ಮಲ್ಪನಂಚಿನಕುಲೇ ಮಾತೆರ್ದಲು ಶ್ರೇಷ್ಠ ಆದುಲ್ಲೇರು. ಈ ದಿಲ್ವಾಡ ಮಂದಿರಲ ಸಹ ಮಾತೆರ್ದಲು ಶ್ರೇಷ್ಠವಾದುಂಡು. ಸೋಮನಾಥ ಸೋಮರಸ ಜ್ಞಾನಾಮೃತನು ಪರ್ಪವೇರು. ಮಂದಿರಡು ಅಕಲ್ನ ಕಾರಣ ದೆಕ್ಕದು ಪರ್ಪೇರು. ಐನೆರ್ದವರ ಪವಿತ್ರತಾ ನಾರಿ ಪತಿಯ ವಿನಃ ಏರೆಲ್ಲ ಪೂಜೆ ಮಲ್ಪುಜೇರು. ನಿಕುಲು ಜೋಕುಲು ಮಾತೆರೆಗಳ ಜ್ಞಾನನು ಕೊರ್ಪಾರು ಅಂಡ ಕೆಲವರು ತೆರಿವರು. ಜ್ಞಾನಗೂ ಬತ್ತದ ಬೊಕ್ಕ ಪತಿ ಪತ್ನಿ ರಡ್ಜನ್ಲ ಜೊತೆ ಟುತ್ತಿದ್ದು ಪವಿತ್ರ ಆಡುಪೋಡು ಇನ್ನೊಂದು ಮಸ್ತ್ ಅದ್ಭುತ ಶಕ್ತಿ ಬಂದು ಅಂಡ ಅಕ್ಲೆಗೆ ಇಂದು ತೆರೀದಿಜಿ. ಇಂದು ಸರ್ವಶಕ್ತಿವಂತ ಬಾಬನ ಶಕ್ತಿ ಬಂದು ಬಾಬಾ ಪನ್ಪೇರು ಜೋಕುಲೆ ಪವಿತ್ರಾಲೆ ಅಪ್ಪಗ ಸ್ವರ್ಗಕ್ಕೆ ಮಾಲಿಕ ಆಪಾರು. ಮಾಯದ ಬಿರುಗಾಳಿ ಅಂತೂ ಮಸ್ತ್ ಬರ್ಪುನು. ಬಾಬಾ ಪನ್ಪೇರು ಜೋಕುಲೆ ನಿಕುಲು ಏತು ಸರಿಯಾದ ಉಳ್ಳರು ನಿಕುಲಿಗೆ ದಾದಾತನು. ಬಾಬಾ ತಕ್ಷಣ ಪನ್ಪೇರು ಇತ್ತೆ ಬ್ರಾಹ್ಮಣರನ್ನ ಮಾಲೆಡು ನಂಬರ್ ವಾರು ಏರೇರು ಉಳ್ಳೇರು ಬಂದು ಅಂಡ ಮಾತೆಲ್ಲ ಕಾಯಮಾಗದು ಒಪ್ಪುಜೇರು.
ಸಂಪಾದನೆ ದಶೆ ಕುಳ್ಳುಂಡತ್ತೆ. ಕೆಲವರಿಗೆ ರಾಹುದ ದಶೆ ಕುಳ್ಳುಂಡು ಅಪಗ ಪರತ್ತು ಜಗತ್ತನ್ನು ಬುರ್ದು ಪಿದರ್ದು ಪೋಪೇರು ಪನ್ಪೇರು ನಮರ್ದು ಕಷ್ಟ ಪರ್ರೆ ಸದ್ದೆಜ್ಜಿ ಬಾಬನ್ ನೆನ್ಪಲ್ಪರೆ ಅಪ್ಪುಜಿ ಪಂದು ಇಜ್ಜಿ ಪಂದು ಪನ್ಪು ನೆರೆದವರ ನಾಸ್ತಿಕಾದು ಬಿಡ್ಪೇರು. ದಸೆಕುಲು ತಿರುಗೊಂದುಪ್ಪುನು ಮಾಯದ ಬಿರುಗಾಳಿ ಬರುಪ್ಪು ನೆರೆದವರ ಡೀಲ ಆದು ಬಿಡ್ಪೇರು. ಒಂಜಿ ವೇಳೆ ಬಲ್ತುದು ಪೇರಡ ಪತಿತಾಯರಡ ತೆರಿಯನುಲಿ ಮುಲ್ಪ ಬರ್ಪುನಿ ಪೊರ್ಲೆಹರೆಗೋಸ್ಕರ ನಿಕ್ಲು ಬ್ರಾಹ್ಮಣ ಕುಲದಕ್ಲು ಶ್ಯಾಮರ್ದು ಸುಂದರ ಒಂದುಲ್ಲಾರು ಮುಲ್ಪ ಮಸ್ತ್ ಜಬರ್ದಸ್ತ್ ಸಂಪಾದನೆ ಉಂಟು. ಜೋಕುಲು ತೆರಿಯೊಂದೇರು ಮಮ್ಮ ಬಾಬನೇ ಲಕ್ಷ್ಮೀನಾರಾಯಣ ಪೇರು. ಜೋಕುಲು ಪನ್ಪೇರು ಬಾಬಾ ಎಂಕುಲು ಸಹ ನೀರ್ನ ಅಂಚೆನೆ ಪುರುಷಾರ್ಥ ಮಲ್ತದ ಅವಶ್ಯವಾದ ಸಿಂಹಾಸನಾಧಿಕಾರಿ ಆವೋಡು ಪಂದು ವಾರ ಸುಧಾರೆ ರಾಪೇರು. ಆಂಡ ಐತ ಮಿತ್ತು ಗ್ರಹಚಾರ ಕುಳ್ಳುಂಡು ನಡವಳಿಕೆಲ ಎಡ್ಡೆಪ್ಪೊಡು ಶಿವಬಾಬನ್ ನೆನಪು ಮಲ್ತಂಡ ನಿಖಲ್ನ ವಿಕರ್ಮ ವಿನಾಶ ಆಪುಂಡು ಪಂದು ಇಲ್ಲಿಲ್ಲಗಲ ಸಂದೇಶ ಕೊರ್ಪುನೇ ನಿಖಲ್ನ ಕರ್ತವ್ಯ ಆದಂಡು. ವಿನಾಶ ಎದುರುಡು ಉಂಡು ಪಂದು ನಿಖಲು ನಿಮಂತ್ರಣ ಕೊರೊಂದುಪ್ಪುಲೆ. ದಿನ ಪ್ರತಿದಿನ ತಮ್ಮ ಬುದ್ಧಿಯ ಒಂದುಪ್ಪುನು ಸೇವಾ ಕೇಂದ್ರಗಳು ಓಪನ ಒಂದುಪ್ಪುಂಡು. ಐದು ಬೊಕ್ಕ ಈತ್ತು ಮಲ್ಲ ಇಲ್ಲು ಎಲ್ಲಿ ಅದು ಉಡುಪುನು ದುಂಬು ಪೋಂದು ಏತೊಂದು ಇಲ್ಲು ಬೋಡಾಪುನು ಡ್ರಾಮಡು ಬರ್ಪುನಕಳಿಗೆ ಸೌಲಭ್ಯ ಬೋಡು. ಜೋಕುಲು ತಾನಾದೆ ಮಾತೆಲ್ಲ ಮಲ್ತೊಂದುಪ್ಪೇರು. ಐದವರ ಜೋಕುಲಿಗೆ ಅಪಾರವಾದ ಖುಷಿ ಆವುಡು. ಅಂಡ ಮಾಯೆ ಪದೇ ಪದೇ ಬುದ್ಧಿಯೋಗುನು ತುಂಡು ಮಲ್ಪುಂಡು. ಇತ್ತೆ ಮಾಲೆ ಆಪುಜಿ ಅಂತಿಮಡು ರುದ್ರ ಮಾಲೆ ಆಪುಂಡು. ಐದು ಬೊಕ್ಕ ವಿಷ್ಣುನ ಮಾಲೆ ಆಪುಂಡು. ಬಾಬಾ ಏತು ಸರಿಯಾದ ತೆರಿಪೇರು. ದಿಲ್ವಾಡ ಮಂದಿರ ಅತ್ತುಂಡ ಅಂಬೆನ ಮಂದಿರದ ಎದುರುಡು ತಮ್ಮ ಸೇವಾ ಕೇಂದ್ರ ಉಪ್ಪೋಡು. ಮಾತೆರೆಗಳ ತೆರಿಪಲೆ ಮಕುಲೆ ಜ್ಞಾನಜ್ಞಾನೇಶ್ವರಿ ಪಂಡ ಬೇರೆ ಜ್ಞಾನಜ್ಞಾನೇಶ್ವರಿ ಪಂದು ಅಲ್ಪಲ ಸಹ ಜನಸಂದನಿ ಆಪುಂಡು. ನಿಕುಲು ಕೇವಲ ಕೆಲಸ ಮಲ್ತದು ಕಾಸು ಕೆಲಸ ಮಲ್ಪಲೆ ಕಾಸು ತನ್ನಾತಿಗೆ ಬರಂದು ಹೋಗ್ತದೆ. ಡ್ರಾಮುಡು ಸುರುಕೆ ನಿಗದಿಯಾದುಂಡು. ನಿಕುಲು 10 ಸೇವಾ ಕೇಂದ್ರ ಓಪನ್ ಮಲ್ಪಲೆ ಬಾಬಾ ಗ್ರಾಹಕರನ್ನು ಕಡಪುಡುವರು. ಅಂಡ ಸೇವಾ ಕೇಂದ್ರನೇ ತೆಪ್ಪುಜೇರು ಪಂದಿತ್ತಂಡ ಕಲ್ಕತ್ತಾದಂಚಿನ ನಗರಡು ಮಸ್ತ್ ದೆಪ್ಪೋಡಾಪುಂಡು. ಧೈರ್ಯ ಜೋಕುಲು ನಾವು ಎರೆಗಂಡಲ್ ಟಚ್ ಮಲ್ಪುವೆರು ಸೇವೆ ನಿಕುಲು ಮಲ್ಪೋಡು. ಬಹುರೂಪಿ ಬಾಬನ ಜೋಕುಲು ನಿಕುಲು ಬಹುರೂಪನು ಧಾರಣೆ ಮಲ್ತೊಂದು ಈ ಸೇವೆ ಮಲ್ಪೋಡು. ಮಸ್ತ್ ಮಲ್ಲ ಮಲ್ಲ ಜೈನ್ ಧರ್ಮದ ಕುಲುಲೇರು ಆಂಡ ಸೇವೆ ಮಲ್ಪುನಂಚಿನ ವಿಶಾಲ ಬುದ್ಧಿ ಇಜ್ಜಿ ಒಂತೆ ದೇಹಾಭಿಮಾನಪ್ಪುನು ಎಡ್ಡ ವಿಷಯ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಜೋಕುಲಾದು ಬೊಕ್ಕ ಮಾಯಿಗೆ ವಶ ಆದುಪ್ಪೆರ ಬಲ್ಲಿ ಕರ್ಮಾತೀತಾಪನ ಪುರುಷಾರ್ಥನು ಮಲ್ಪೊಡಾಪುನು ಬಾಬನ ಮರೆತಿದು ನಾಸ್ತಿಕ ಅವಡಾಪುನು. 2 ಬುದ್ಧಿರ್ದು ಬೇಹದ್ದ ಸನ್ಯಾಸನು ಮಲ್ಪೊಡು ಅಪಾರ ಖುಷಿಟ್ಟಿದ್ದು ವಿಶಾಲ ಬುದ್ಧಿ ಇದ್ದಕಲಾದ ಸೇವೆನು ಮಲ್ಪೊಡಾಪುನು. ವರದಾನ ಹೃದಯದ ಸಮೀಪದ ಮೂಲಕ ಸಹಯೋಗದ ಅಧಿಕಾರ ಪ್ರಾಪ್ತಿ ಮಲ್ತೊಂದು ಉಮ್ಮಂಗ ಉತ್ಸಾಹಡು ರಾಪುನಂಚಿನ ತೀವ್ರ ಪುರುಷಾರ್ಥಿ ಭಾವ ವಾ ಜೋಕುಲು ದೂರ ಕುಲ್ದಿತ್ತಿನಲು ಸಹ ಸದಾ ಬಾಬನ ಹೃದಯದ ಸಮೀಪ ಒಪ್ಪೇರು ಅಕಲಿಗೆ ಸಹಯೋಗದ ಅಧಿಕಾರ ಪ್ರಾಪ್ತಿಯಾಪುಂಡು. ಬೊಕ್ಕ ಅಂತ್ಯ ಮುಟ್ಟ ಸಹಯೋಗ ತಿಕ್ಕುಂದಿಪ್ಪುಂಡು. ಆಯ್ನೆದವರ ಈ ಅಧಿಕಾರದ ಸ್ಮೃತಿ ಇರ್ದು ಏಪಲ ಸಹ ಬಲಹೀನ ಆಯರಬಲ್ಲಿ ಹೃದಯ ವಿಧೀರ್ನಲ ಆಯರಬಲ್ಲಿ ಪುರುಷಾರ್ಥರು ಸಾಧಾರಣ ಪುರುಷಾರ್ಥಿ ಆಯರಬಲ್ಲಿ ಬಾಬಾ ಕಂಬೈಂಡ್ ಆದುಲ್ಲೆ ರಾಯ್ನೆದವರ ಸದಾ ಉಮ್ಮಂಗ ಉತ್ಸಾಹ ಹೊರದು ತೀವ್ರ ಪುರುಷಾರ್ಥಿಯಾದ ಮುಂದುವರಿಯೊಂದು ಉಪ್ಪೊಡಾಪುಂಡು. ಬಲಹೀನತೆ ಅಂಚೆನೆ ನಿರುತ್ಸಾಹತನವನ್ನು ಬಾಬಾಗೂ ಒಪ್ಪಿಸದು ಬಿಡ್ಲೆ ನಿಖಲ ಕೈತಲ್ ಕೇವಲ ಉಮ್ಮಂಗೋತ್ಸಾಹ ದೀವಲ್ಲೆ. ಸ್ಲೋಗನ್ ಶ್ರೀಮತದ ಹೆಜ್ಜೆದ ಮಿತ್ತು ಹೆಜ್ಜೆ ದೀವೊಂದು ಪೋಲೆ ಐದೋಕ ಸಂಪೂರ್ಣತೆದ ಗೊರಿ ಸಮೀಪ ಬತ್ತದು ಬಿಡ್ಪುಂಡು. ಮಾತೇಶ್ವರನ ಅಮೂಲ್ಯ ಮಹಾವಾಕ್ಯ ಒಂಜಿ ಸತೋಗುಣಿ ರಜೋಗುಣಿ ತಮೋಗುಣಿ ಈ ಮೂಜಿ ಶಬ್ದನು ಪನ್ಪೇರು ಇನ್ನೇನು ಯಥಾರ್ಥವಾದ ತೆರಿಯುಣಿ ಅವಶ್ಯವಾದುಂಡು. ಮನುಷ್ಯರು ತೆರಿಯುಣಿರು ಈ ಮೂಜಿ ಗುಣ ಒಟ್ಟಿಗೆ ನಡತೊಂದುಪ್ಪುಂಡು. ಒಂದು ಅಂಡ ವಿವೇಕದಾದ ಪನ್ಪುಂಡು ಈ ಮೂಜಿ ಗುಣಕುಲು ಒಟ್ಟಿಗೆ ನಡಪುಂಡೆ ಮತ್ತು ಮೂಜಿ ಗುಣಕುಲನ ಪಾತ್ರ ಬೇತೆ ಬೇತೆಯು ಕೊಟ್ಟು ಒಪ್ಪುಂಡೆ ವಿವೇಕ ಅಂತ ಪನ್ಪುಂಡತ್ತೆ. ಈ ಮೂಜಿ ಗುಣಕುಲು ಒಟ್ಟಿಗೆ ನಡಪುಜಿ ಏಪ ಸತ್ಯಗೊಪ್ಪುಂಡು ಅಪಗ ಸತೋ ಗುಣ ಒಪ್ಪುಂಡು ದ್ವಾಪರಡು ರಜೋಗುಣ ಕಲಿಯುಗೊಟ್ಟು ತಮೋ ಗುಣ ಏಪ ಸತೋ ಒಪ್ಪುಂಡು ಅಪಗ ತಮೋ ರಜ ಒಪ್ಪುಜಿ ಏಪ ರಜ ಒಪ್ಪುಂಡು ಅಪಗ ಸತೋ ಗುಣ ಒಪ್ಪುಜಿ ಈ ಮನುಷ್ಯರಂತೂ ಪಕ್ಕಡಿ ಇಂಚ ತೆರಿಯೊಂದೇರು ಈ ಮೂಜಿ ಗುಣ ಒಟ್ಟಿಗೆ ನಡತದು ಬರ್ಪುಂಡು ಪಂದು ಈ ಪಾತೆರಳು ಖಂಡಿತವಾದಲು ತಪ್ಪಾದುಂಡು. ಅಕುಲು ತೆರಿಯುನೇರು ಏಪ ಮನುಷ್ಯ ಸತ್ಯ ಪನ್ಪೆ ಪಾಪಕರ್ಮನು ಮಲ್ಪುಜಿ ಅಪಗ ಆಯನ ಸತೋಗುಣಿ ಆದುಪ್ಪುನು ಅಂಡ ವಿವೇಕ ಪನ್ಪುಂಡು ಏಪ ನಮ್ಮ ಸತೋಗುಣಿ ಪಂದು ಮಿತ್ತು ಸತೋಗುಣದ ಅರ್ಥವಾದುಂಡು. ಸಂಪೂರ್ಣ ಸುಖ ಪಂಡ ಇಡೀ ಸೃಷ್ಟಿ ಸತೋಗುಣಿ ಆದುಪ್ಪುನು ಬಾಕಿ ಈ ರೀತಿ ಪನ್ಪುಜೇರು ಏರು ಸತ್ಯ ಪನ್ಪೇರು ಅಕುಲು ಸತೋಗುಣಿ ಅಂಚೆನೆ ಏರು ಸುಳ್ಳು ಪನ್ಪೇರು ಅಕುಲು ಕಲಿಯುಗಿ ತಮೋಗುಣಿ ಪಂದು ಇದೇ ರೀತಿ ಪ್ರಪಂಚ ನಡತೊಂದುಂಡು. ಇತ್ತೆ ನಮ್ಮ ಸತ್ಯಯುಗ ಪಂದು
ಪಂದಿತ್ತನ್ನ ಇಂದೆತ ಅರ್ಥ ಇಡೀ ಸೃಷ್ಟಿದ ಮಿತ್ತು ಸತೋಗುಣ ಸತೋ ಪ್ರಧಾನ ಪೋಡು ಕೆಲವು ಸಮಯ ಈ ರೀತಿ ಸತ್ಯೋಗ ಇತ್ತನು ಇಡೀ ಸಂಸಾರ ಸತೋಗುಣಿ ಆದಿತ್ತನು ಇತ್ತೆ ಆ ಸತ್ಯೋಗ ಹೆಜ್ಜಿ ಇತ್ತೆ ಅಂತೂ ಕಲಿಯುಗಿ ಪ್ರಪಂಚ ಪಂಡ ಇಡೀ ಸೃಷ್ಟಿದ ಮಿತ್ತು ತಮೋ ಪ್ರಧಾನತೆ ರಾಜ್ಯ ಉಂಡು ಈ ತಮೋ ಗುಣಿ ಸಮಯಡು ಕುಡ ಸತ್ಯೋಗ ಒಲ್ತಿರ್ದು ಬರ್ತನು ಇತ್ತೆ ಘೋರ ಅಂಧಕಾರ ಒಯ್ಕ್ ಬ್ರಹ್ಮನ ರಾತ್ರಿ ಪನ್ಪೇರು ಬ್ರಹ್ಮನ ದಿನವಾದುಂಡು ಸತ್ಯೋಗ ಅಂಚನೆ ಬ್ರಹ್ಮನ ರಾತ್ರಿ ಆದುಂಡು ಸತ್ಯೋಗ ಐತಮಿತ್ತು ಎಂಕುಲು ರಡ್ಡೆನು ಸೇರ್ಸಾರೆ ಸಾಧ್ಯಜ್ಜಿ ಈ ಕಲಿಯುಗಿ ಸಂಸಾರನು ಅಪಾರ ಅಸಾರ ಸಂಸಾರ ಬಂದು ದೇಗ ಪನ್ಪೇರು ದೇಪಂಡ ಈ ಪ್ರಪಂಚಡು ಒವ್ವೇ ಸಾರಜ್ಜಿ ದೇಪಂಡ ಒವ್ವೇ ವಸ್ತುಡು ಆ ತಾಕತಿಜ್ಜಿ ಅರ್ಥಾತ್ ಸುಖ ಶಾಂತಿ ಪವಿತ್ರತೆ ಇಜ್ಜಿ ಏರಿ ಸೃಷ್ಟಿದ ಮಿತ್ತು ಸುಖ ಶಾಂತಿ ಪವಿತ್ರತೆ ಇತ್ತನು ಇತ್ತೆ ಆ ಶಕ್ತಿ ಇಜ್ಜಿ ದೇಪಂಡ ಈ ಸೃಷ್ಟಿದ ಮಿತ್ತ ಐನು ಭೂತದ ಪ್ರವೇಶತೆ ಆತನು ಐನಿರ್ದವರ ಈ ಸೃಷ್ಟಿನ ಪೋಡಿಗೆದ ಸಾಗರ ಅತ್ತಂದ ಕರ್ಮ ಬಂಧನದ ಸಾಗರ ಬಂದು ಪನ್ಪೇರು ಐನಿರ್ದವರನ್ನೇ ಮನುಷ್ಯರು ದುಃಖಿ ಅದು ಪರಮಾತ್ಮನ ಲೆಪ್ಪೇರು ಪರಮಾತ್ಮ ಎಂಕ್ಲಿನ ಭವ ಸಾಗರ ಹೊಡೆದು ಪಾರ ಮಲ್ಪಲೆ ಬಂದು ಲೆಪ್ಪೇರು ಇಂದೆರ್ದು ಸಿದ್ಧಾಪುಂಡು ಅವಶ್ಯವಾದ ಅಭಯ ಅರ್ಥಾತ್ ನಿರ್ಭಯದ ಸಂಸಾರಳ ಉಂಡು ಪಣದು ಒಯ್ಟ್ ನಡಪೆರೆ ಇಷ್ಟ ಮಲ್ಪೇರು ಐನಿರ್ದವರ ಈ ಸಂಸಾರನು ಪಾಪದ ಸಾಗರ ಬಂದು ಪನ್ಪೇರು ಒಯ್ನು ಪಾರು ಮಲ್ತದು ಪುಣ್ಯ ಆತ್ಮದ ಪ್ರಪಂಚಗೂ ಪೋಡಾಪುಂಡು ಪಂದು ಐತಮಿತ್ತು ರಡ್ಡು ಪ್ರಪಂಚ ಉಂಡು ಒಂಜಿ ಸತ್ಯಯೋಗಿ ಸಾರಭರಿತ ಪ್ರಪಂಚ ರಡ್ಡನೆಯದು ಕಲಿಯುಗಿ ಅಸಾರ ಪ್ರಪಂಚ ರಡ್ಡು ಪ್ರಪಂಚ ಈ ಸೃಷ್ಟಿದ ಮಿತ್ತುಂಡು ಎಡ್ಡ ವಿಷಯ. ಓಂ ಶಾಂತಿ.